ನಮಸ್ಕಾರ. ಇನ್ನಿತ ಕ್ಲಾಸ್ ನಮ್ಮ ವನ್ಯ ಮೃಗಗಳು, ವೈಲ್ಡ್ ಆನಿಮಲ್ಸ್, ಕಾಡ ಮುರ್ಗುಲು. ಕಾಡ ಮುರ್ಗುಲದ ಬಗ್ಗೆ ವೊಕ್ಯಾಬುಲರಿ ಕಲ್ಪುಗ. ಕಾಡ ಮುರ್ಗುಲು. ಮುರ್ಗ ಮೀನ್ಸ್ ಎನಿಮಲ್. ಓಕೆ, ಈಗ ಇದರಲ್ಲಿ ಲಯನ್, ಲಯನ್ ಸಿಂಹ, ಸಿಂಹ, ಸಿಂಹ. ಹುಲಿ ಟೈಗರ್, ಪಿಲಿ, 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 ಪಿಲಿ ಪೆತ್ತನು ಕೊಂದುಂಡು. ಪೆತ್ತ ಮೀನ್ಸ್ ಹಸು, ಕೌ. ಪಿಲಿ ಕಾಟ್ ಕೌ. ಪಿಲಿ ಪೆತ್ತನು ಪತ್ತಲು ಪಿಲಿ. ಹೆಣ್ಣು ಹುಲಿ, ಹೆಣ್ಣು ಹುಲಿನೇ. பொண்ணு ಪಿಲಿ, ಹೆಣ್ಣು பொಣ್ಣು, ಪಿಲಿ ಪಿಲಿ, பொಣ್ಣು ಪಿಲಿ. ಚಿರತೆ, ಲಿಯೋಪಾರ್ಡ್. ಅದಕ್ಕೆ ಚಿರತೆ ಅಂತ ಹೇಳ್ತಾರೆ ಅಥವಾ ಪಟ್ಟೆ ಪಿಲಿ, ಚಿಟ್ಟೆ ಪಿಲಿ, ಪಟ್ಟೆ ಪಿಲಿ ಅಂತ ಹೇಳ್ತಾರೆ. ಮತ್ತೆ ಮೊಲ, ರ್ಯಾಬಿಟ್, ಮೇರ್. ಮೇರ್, ಮೇರ್ ಈಸ್ ವೆರಿ ಸೈಲೆಂಟ್ ಅನಿಮಲ್. ಮೊಲ, ಮೇರು, ಮೇರು ಅಂದ್ರೆ ಸಾಧು ಪ್ರಾಣಿ. ಕಸ್ತೂರಿ, ಕತ್ತೂರಿ. ಮತ್ತೆ ಕರಡಿ, ಬಿಯರ್. ಕರಡಿಗೆ ಕರಡಿ. ನರಿ, ಫಾಕ್ಸ್. ಕುದಿಕ್ಕೆ, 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 ಕುದಿಕ್ಕೆ ಕೋರಿ ಕೊಂದುಂಡು. ಕೌ stolen hawk. ಕುದಿಕ್ಕೆ ಕೋರಿని ಕೊಂದುಂಡು, ಕೊಂದುಂಡು. ಕುದಿಕ್ಕೆ, ಕುದಿಕ್ಕೆ ಭಾರಿ ಮೋಸದ ಪ್ರಾಣಿ. Fox is very cunning animal. Murga, animal means murga. ಕುದಿಕ್ಕೆ ಭಾರಿ ಮೋಸದ ಮುರ್ಗ. ಕೋತಿ, ಮಂಗ, ಮಂಕಿ. ಮಂಕಿಗೆ ಮಂಗೆ, ಮಂಗೆ. Big, big another form of manga is big kind of big size manga is mujju. Another category of monkey. Like langur ಅಂತ ಕನ್ನಡದಲ್ಲಿ ಲಂಗೂರ್. ಮುಜ್ಜು, ಮುಜ್ಜು ಅಂತ. It's not monkey but same family. ಮುಜ್ಜು. ಮಂಗೆಗೆ ಮಂಗೆ. ಆಮೇಲೆ ಆನೆ, ಎಲಿಫೆಂಟ್. ಆನೆಗೆ ಆನೆ ಅಂತ ಹೇಳ್ತಾರೆ, ಆನೆ. ನೀರಾನೆ, ನೀರಾನೆ, ನೀರಾನೆ. ಜಿಂಕೆ, ಜಿಂಕೆಗೆ ಜಿಂಕಿನೇ ಹೇಳೋದು. ಜಿಂಕೆ, ಜಿಂಕೆ. ಅಳಿಲು, ಸ್ಕ್ವಿರಿಲ್, ಸ್ಕ್ವಿರಿಲ್. ಚನಿಲ್, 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 ಚನಿಲ್. ಪೇರಂಗಾಯಿ ತಿನ್ಕೊಂಡು. ಚನಿಲ್ ಪೇರಂಗಾಯಿ ತಿನ್ಕೊಂಡು. ಪೇರಂಗಾಯಿ ಮೀನ್ಸ್ ಗುವಾ. ಚನಿಲ್ ಈಸ್ ಪೇರಂಗಾಯಿ. ಚನಿಲ್ ಈಸ್ ಪೇರಂಗಾಯಿ. ಓಕೆ. ಕಾಡು ಹಂದಿ, ವೈಲ್ಡ್ ಪಿಗ್, ವೈಲ್ಡ್ ಬೋರ್. ಕಾಡು ಹಂದಿ. ಕಾಡು ಪಂಜಿ. ಪಂಜಿ ಮೀನ್ಸ್ ಹಂದಿ, ಪಂಜಿ. ಪಿಗ್ಗಿಗೆ ಪಂಜಿ ಅಂತ ಹೇಳೋದು. ಕಾಡು ಹಂದಿಗೆ ಕಾಡ ಪಂಜಿ. ಉಡ, ಲಿಸರ್ಡ್. ಉಡಕ್ಕೆ ಉಡ ಅಂತ ಹೇಳ್ತಾರೆ, ಉಡ. ಲಿಸರ್ಡ್ ಅಂತ ಹೇಳ್ತಾರಲ್ಲ, ಉಡ, ಉಡ, ಉಡ.
ಅಥವಾ ಚಟ್ಟೆ ಅಂತ ಹೇಳ್ತಾರೆ, ಚಟ್ಟೆ ಚಟ್ಟೆ. ಮುಳ್ಳು ಹಂದಿ, ಪಾರ್ಕ್ಯುಪೈನ್, ಪಾರ್ಕ್ಯುಪೈನ್ ಇಂಗ್ಲಿಷ್ ಪಾರ್ಕ್ಯುಪೈನ್. ಮುಳ್ಳು ಹಂದಿಗೆ ಮುಳ್ಳು ಪಂಜಿ, ಕಾಡಪಂಜಿ, ಮುಳ್ಳಪಂಜಿ, ಊರ್ಧ ಪಂಜಿ, ಮುಳ್ಳು ಪಂಜಿ. ಮುಂಗುಸಿ, ಮ್ಯಾಂಗುಸ್, ಮುಂಗುಸಿ. ಮುಂಗುಳಿ, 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 ಮುಂಗುಳಿ ಫೈಟ್ಸ್ ವಿತ್ ಸ್ನೇಕ್. ಮುಂಗುಳಿ ಹುಟ್ಟಿದೊಟ್ಟಿಗೆ ಜಗಳ ಮಾಡ್ಕೊಂಡು, ಮುಂಗುಳಿ ಹುಟ್ಟಿದೊಟ್ಟಿಗೆ ಜಗಳ ಮಾಡ್ಕೊಂಡು. ಕಾಡು ಕೋಣ, ಕಾಡು ಕೋಣೆ. ಕಾಡು ಎಮ್ಮೆ, ಎಮ್ಮೆ ಮೀನ್ಸ್ ಎಮ್ಮೆ, ಬಫೆಲೋ, ಲೇಡಿ ಬಫೆಲೋ, ಎಮ್ಮೆ. ಕಾಡದ ಎಮ್ಮೆ, ಕಾಡೆಮ್ಮೆ, ಕಾಟಿ ಅಂತ ಹೇಳ್ತಾರೆ. ಕಾಡು ಕೋಣ, ಕಾಡು ಕೋಣಕ್ಕೆ ಕಾಟಿ, ಕಾಟಿ ಅಂತ, ಕಾಟಿ, ಕಾಡು ಕೋಣ, ಕಾಟಿ. ಇದಾದ್ಮೇಲೆ ನೀರ್ನಾಯಿ, ನೀರ್ನಾಯಿ, ನೀರ್ನಾಯಿ. ಉಡ, ಉಡು ಅಂತ ಚಟ್ಟೆ ಹೇಳಿದ್ದೇನೆ. ಆಮೇಲೆ ಬಾವಲಿ, ಬ್ಯಾಟ್, ಬ್ಯಾಟ್ಸ್. ಬಾವುಲಿ, ಬಾವುಲಿ, ಬಾವುಲಿಯಲ್ಲಿ ಸಣ್ಣ ಸೈಜ್ ಬರುತ್ತೆ, ಅದು ಹಿರೇ ಬಾವುಲಿ ಅಂತ, ಹಿರೇ ಬಾವುಲಿ. ಮತ್ತೆ ಕಾಡು ಬೆಕ್ಕು, ವೈಲ್ಡ್ ಕ್ಯಾಟ್. ವೈಲ್ಡ್ ಕ್ಯಾಟ್ಗೆ ಅಲ್ಪುಚ್ಚೆ, ಅಲ್ಪುಚ್ಚೆ ಕೋರಿಕೊಂಡದ್ದು, ಕೋರಿ ಕಂಡದು, ಅಲ್ಪುಚ್ಚೆ. ಕ್ಯಾಟ್ ಸ್ಟಾಪ್ ಹಾಕಿಂಗ್, eat, eat, stop. ಅಲ್ಪುಚ್ಚೆ, ಕಾಡು ಬೆಕ್ಕು, ವೈಲ್ಡ್ ಎನಿಮಲ್, ಅಲ್ಪುಚ್ಚೆ. ಕಡವೆ, ಸಾಂಬಾರ್, ಸಾಂಬಾರ್. ಕಡವೆಗೆ ಕಡಮ್ಮ, ಕಡಮ್ಮ. ಆಮೇಲೆ ಹೆಬ್ಬಾವು, ಪೈಥಾನ್, ಪೈಥಾನ್ಗೆ ಪೆರ್ಮರಿ, ಪೆರ್ಮರಿ. ಬಿರಿದು ಮರಿ, ಪೆರ್ಮರಿ, ಪೆರ್ಮರಿ, ಪೆರ್ಮರಿ ಸುತ್ತು ಕಾಡ್ಕೊಂಡು, ಆರಿಮಲ್ಲ ಪೆರ್ಮರಿ. These all things name of fried animals. What are the missing? Is anything missing? Harane, harane, onti. These are the small animals. ಓತಿ ಕಾತಕ್ಕೆ ಓಂತಿ ಅಂತ ಹೇಳ್ತಾರೆ. ಓಂತಿ ಮತ್ತೊಂದು ಸಂತಾನದ ಪ್ರಾಣಿ ಅಂತ. ಹೀಗೆ anything missing, just list out in our blog. We will try to translate. Okay. Okay. Thank you. Happy learning. ಅದೇ ರೀತಿ ಈ ಬಳೆ ತುಳು ಕಲ್ಪುಗ ಆನ್ಲೈನ್ ಪೋರ್ಟಲ್ಗೆ ಜಾಯ್ನ್ ಆಗಿ ಬೇರೆ ಬೇರೆ ವಿಡಿಯೋಸ್ ಇದರಲ್ಲಿ ಕಂಟೆಂಟ್, ಆಡಿಯೋ, ವಿಡಿಯೋ ಅಂತ ಲಿಂಕ್ ಕೊಟ್ಟಿದ್ದೀನಿ. just refer people to join these videos. They can learn. Okay. So the vocabulary about Kaada, MurgoLu. Murga means Murga. Okay. Thank you. Stop recording.